ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 16/3/25 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಮಧುರ ಜೋಕುಲೆ ಬಾಬಾ ಇತ್ತೆ ನಿಖಿಲ್ನ ಪಾಲನೆಯನ್ನು ಮಲ್ತೊಂದುಲ್ಲೇರು, ಓದೊಂದುಲ್ಲೇರು, ಇಲ್ಲಲೆ ಕುಲ್ದಿತ್ತಿಲೆಕನೆ ಸಲಹೆನು ಕೊರೊಂದುಲ್ಲೇರು. ಐನೇರ್ದವರ ಹೆಜ್ಜೆ ಹೆಜ್ಜೆಡು ಸಲಹೆನು ದೆತೊಂದು ಉಪ್ಪುಲೆ ಅಪಗ ಶ್ರೇಷ್ಠ ಪದವಿ ದಿಕ್ಕೊಂಡು. ಪ್ರಶ್ನೆ: ಶಿಕ್ಷೆಡ್ದು ಬುಡ್ಪೊಂಡ್ರೆ ವಾ ಪುರುಷಾರ್ಥ ಮಸ್ತ್ ಸಮಯ ಬೋಡು. ಉತ್ತರ: ನಷ್ಟಮೋಹಿ ಆಪನವು ಏರ್ನ ಮಿತ್ತಲ ಸಹ ಮಮತ್ವ ಒಪ್ಪೆರಬಲ್ಲಿ ತನ್ನ ಹೃದಯದೊಟ್ಟಿಗೆ ಕೇನೊನೊಡು ಎಂಕ್ ಏರ್ನ ಮಿತ್ತಲ ಮೋಹ ಪೋತು ಜತ್ತೆ ಒವ್ವೇ ಪರತ್ ಸಂಬಂಧ ಅಂತ್ಯೊಡು ನೆನಪುಗೆ ಬರಬಲ್ಲಿ ಯೋಗ ಬಲೊಡ್ದು ಮಹಾತ ಲೆಕ್ಕಾಚಾರನ ಸಮಾಪ್ತಿ ಮಲ್ಪೊಡು ಅಪಗನೆ ಶಿಕ್ಷೆ ಇಜ್ಜಂದೆ ಶ್ರೇಷ್ಠ ಪದವಿ ತಿಕ್ಕುಂಡು. ಓಂ ಶಾಂತಿ. ಇತ್ತೆ ನಿಕುಲು ಏರ್ನ ಎದುರುಡು ಕುಲ್ದರು ಬಾಪ್ತಾದನ ಎದುರುಡು ಬಾಬಾ ಪಂದುಲ ಪನ್ಲೆ ದಾದಾ ಪಂದುಲ ಪನ್ನೊಲಿ. ಬಾಬಲ ಸಹ ಈ ದಾದನ ಮೂಲಕ ತಮ್ಮ ಎದುರುಡು ಕುಲ್ದೇರು ಪಿದೈಡ್ ನಿಕುಲು ಉಪ್ಪರು ಅಲ್ಪ ಬಾಬನ ನೆನಪುನು ಮಲ್ಪೊಡಾಪುಂಡು ಪತ್ರೊನ್ಲ ಬರೆಯೋಡಾಪುಂಡು. ಮುಲ್ಪ ನಿಕುಲು ಎದುರುಡುಲ್ಲಾರು ಏರ್ನೊಟ್ಟಿಗೆ ಪಾತೆರೊಂದುಲ್ಲಾರು ಬಾಪ್ತಾದನ ಜೊತೆ ಬೇರು ಶ್ರೇಷ್ಠಾತಿ ಶ್ರೇಷ್ಠ ಅಥಾರಿಟಿ ಆದುಲ್ಲೇರು. ಬ್ರಹ್ಮ ಸಾಕಾರಿ ಶಿವಬಾಬಾ ನಿರಾಕಾರಿ ಶ್ರೇಷ್ಠಾತಿ ಶ್ರೇಷ್ಠ ಅಥಾರಿಟಿ ಪನ್ಪುನೇನು ನಿಕುಲಿತ್ತ ತೆರಿಯೊಂದರು. ಬಾಬನೊಟ್ಟಿಗೆ ಇಂಚ ಮಿಲನ ಆಪುಂಡು ಬೇಹದ್ದದ ಬಾಬಾ ಏರೇನು ಪತಿತ ಪಾವನೆ ಪಂದು ಪನ್ನೊಂದು ಲೆಪ್ಪುರು. ಇತ್ತೆ ಪ್ರತ್ಯಕ್ಷದ ನಿಕುಲು ಅರ್ನ ಎದುರುಡು ಕುಲ್ದರು ಬಾಬಾ ಜೋಕುಲ್ನ ಪಾಲನೆಲ್ಲ ಮಲ್ತೊಂದುಲ್ಲೇರು, ಓದೊಂದುಲ್ಲೇರು. ಇಲ್ಲಲು ಈ ರೀತಿ ನಡಪೊಡು ಪಂದು ಇಲ್ಲಲು ಕುಲ್ದಿತ್ತನಲ ಸಹ ಜೋಕ್ಲೆಗ್ ಸಲಹೆನು ತಿಕ್ಕೊಂದು ಉಪ್ಪುಂಡು. ಇತ್ತೆ ಬಾಬನ ಶ್ರೀಮತ್ ಲೆಕ್ಕ ನಡತಿನಿ ಆಂಡ ಶ್ರೇಷ್ಠಾತಿ ಶ್ರೇಷ್ಠ ಆಪರ್ ಜೋಕ್ಲೆಗ್ ತೆರಿದಿನೆಂಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಮತರ್ದು ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿని ಪಡೆಯೊಂದುಲ್ಲ. ಮನುಷ್ಯ ಸೃಷ್ಟಿಡು ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿಲ ಈ ಲಕ್ಷ್ಮೀನಾರಾಯಣ ರಾದುಂಡು. ಮೊಕಲು ಇತ್ತಿದು ಪೋತೆರು ಮನುಷ್ಯರು ಪೋದು ಇಂಚಿನ ಶ್ರೇಷ್ಠರಿಗೆ ನಮಸ್ಕಾರನು ಮಲ್ಪೇರು. ಮುಖ್ಯ ಪಾತೆರ ಪವಿತ್ರತೆ ಆದುಂಡು ಮನುಷ್ಯರಂತೂ ಮನುಷ್ಯರೇ ಅಂಡ ಒಲ್ಪ ಆ ನಿಶ್ಚಯದ ವಿಶ್ವದ ಮಾಲಿಕೆರು ಒಲ್ಪ ಇತ್ತೆದ ಮನುಷ್ಯರು. ಈ ಭಾರತ ಸಂಪೂರ್ಣ 5,000 ವರ್ಷದ ಸುರುಕು ಸ್ವರ್ಗವಾದಿತ್ತಂದು ಎಂಕುಲೆ ವಿಶ್ವದ ಮಾಲಿಕಾದಿತ್ತ ಪನ್ಪುನವು ನಿಕಲ್ನ ಬುದ್ಧಿಡುಂಡು. ಬೊಕ್ಕ ಏರ್ನನೆ ಬುದ್ಧಿಡು ಇಂದು ಇಜ್ಜಿ ಮೊಕ್ಲೆಗ್ಲ ಪಂಡ ಬೆರೆಗ್ಲ ಬ್ರಹ್ಮ ಬಾಬಾಗ್ಲ ಸುರುಕು ತೆರೆದಿತ್ತಂದಾನೆ. ಸಂಪೂರ್ಣ ಘೋರ ಅಂಧಕಾರೊಡಿತ್ತೆರು ಬ್ರಹ್ಮರ್ದು ವಿಷ್ಣು ವಿಷ್ಣುರ್ದು ಬ್ರಹ್ಮ ಇಂಚಾಪೆರು ಪನ್ಪುನೆವು ಇತ್ತೆ ಬಾಬಾ ಬತ್ತು ತೆರಿಪದೆರು. ಇನ್ನು ಮಸ್ತ್ ಗುಹ್ಯ ರಮಣೀಕ ಪಾತೆರಾದುಂಡು ಕೂಡ ಏರುಲ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಬಾಬನ ವಿನಃ ಈ ಜ್ಞಾನನು ಏರ್ಲ ಓದಾಯರೆ ಸಾಧ್ಯ ಇಜ್ಜಿ. ನಿರಾಕಾರ ಬಾಬಾ ಬತ್ತದು ಓದವೇರು. ಕೃಷ್ಣೆ ಭಗವಾನ್ ವಾಚತ್ ಯಾನ್ ನಿಖಿಲಿಗೆ ಓದದು ಸುಖಿಯಾದು ಮಲ್ಪೊಯ್ ಪಂದು ಬಾಬಾ ಪನ್ಪೇರು. ಐದು ಬೊಕ್ಕ ಎಂಕುಲು ಎಂಕುಲ್ನ ನಿರ್ವಾಣ ಧಾಮೋಡು ಪೋದು ಬುಡ್ಪ. ಇತ್ತೆ ನಿಕುಲು ಜೋಕುಲು ಸತೋ ಪ್ರಧಾನ ಆದುಲ್ಲರು ಇಂದೆಟ್ಟು ಒವ್ವೇ ಖರ್ಚಿಜ್ಜಂದೆ ಕೇವಲ ನಿಖಿಲಿನ ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪೊಡು ಒವ್ವೇ ಖರ್ಚಿಜ್ಜಂದೆ 21 ಜನ್ಮಗಾದ ನಿಕುಲು ವಿಶ್ವದ ಮಾಲಿಕಾಪರು ತನ್ನ ಭವಿಷ್ಯನು ರೂಪಿಸೆರೆ ಬಿಡುಗಾಸನು ಕಡಪುಡುವರು. ಕಲ್ಪದ ಸುರುಕುಲ ಏರೇತು ಖಜಾನೆನು ಪಾರ್ದೆರು ಆತೆ ಇತ್ತೆಲ ಪಾಡುವೆರು. ಹೆಚ್ಚ ಇಜ್ಜಿ ಕಡಿಮೆಲ ಪಾಡ್ರೆ ಸಾಧ್ಯ ಇಜ್ಜಿ ಇಂದು ಬುದ್ಧಿಡು ಜ್ಞಾನ ಉಂಡು. ಐನೇರ್ದವರ ಚಿಂತೆದ ಒವ್ವೇ ಪಾತೆರಲ ಉಪ್ಪುಜಿ ಒವ್ವೇ ಚಿಂತೆ ಇಜ್ಜಂದೆ ಎಂಕುಲು ಎಂಕುಲ್ನ ಗುಪ್ತ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ ಪನ್ಪುನ ಬುದ್ಧಿಡು ಸ್ಮರಣೆ ಮಲ್ಪೊಡು. ನಿಕುಲು ಜೋಕುಲು ಮಸ್ತ್ ಖುಷಿಟುಪ್ಪೊಡು ಬೊಕ್ಕ ನಷ್ಟಮೋಹಿಲ ಸಹ ಆವೊಡು. ಮುಲ್ಪ ನಷ್ಟಮೋಹಿ ಆಪುನೆರ್ದವರ 5 ಬೊಕ್ಕ ನಿಕುಲು ಅಲ್ಪ ಮೋಹಾಜೀತ ರಾಜರಾಣಿ ಆಪರ್ ನಿಖಿಲಿಗೆ ತೆರಿದಿಂಡು ಪರತು ಪ್ರಪಂಚ ಇತ್ತೆ ಸಮಾಪ್ತಿಯ ಒಂದುಂಡು ಪಿರ ತಿರುಗುದು ಪೋಡಾಪುಂಡು.
ಐದವರ ಹಿಂದೆಟ್ಟು ಮಮತ್ತೊಂದು ದಾಯಗದಿ ಓಡು ಎರೆಗಾಂಡಲ ರೋಗಸ್ಥರ ಎಡ್ಡ ಈ ಕೇಸು ಭರವಸೆ ಇಜ್ಜಂದೆ ವೈದ್ಯರು ಪಂಡದು ಬಿಡ್ಪೇರು ಆಕಲ್ನೊಟ್ಟಿಗೆ ಮಮತ್ತ ಪಿದಾದು ಪೋಕೊಂಡು ಆತ್ಮ ಒಂಜಿ ಶರೀರವನ್ನು ಬುಡ್ದು ಕುಡೊಂಜೇನು ತೇತನುಂಡು ಪಂಪು ನಾವು ತೇರಿದುಂಡು ಆತ್ಮ ಅಂತೂ ಅವಿನಾಶಿಯಾದುಂಡು ಆತ್ಮ ಪಿದಾರ್ದು ಪೋಂಡು ಶರೀರ ಸಮಾಪ್ತಿಯಾಂಡು ಬೊಕ್ಕ ಐನು ನೆನಪು ಮಲ್ಪು ನೆರೆದವರ ಎಂಚಿನ ಪ್ರಯೋಜನ ಇತ್ತೆ ಬಾಪ ಪನ್ಪೇರು ಶರೀರ ಸಮಾಪ್ತಿಯಾಂಡು ಬೊಕ್ಕ ಐನು ನೆನಪು ಮಲ್ಪು ನೆರೆದವರ ಎಂಚಿನ ಪ್ರಯೋಜನ ಬಾಬಾ ಪನ್ಪೇರು ನಿಕುಲು ನಷ್ಟಮೋಹಿಯಾಲೆ ತನ್ನ ಹೃದಯದೊಟ್ಟಿಗೆ ಕೇನು ನೋಡಪ್ಪುಂಡು ಎಂಕ್ ಏರ್ನೊಟ್ಟಿಗೆ ಮೋಹ ಇಜ್ಜಿ ಪಂದಿತ್ತಂಡ ಕಡೆ ಮುಟ್ಟಲ ಅವಶ್ಯವಾದಕಲ್ನ ನೆನಪು ಬರ್ಪುಂಡು ನಷ್ಟ ಮೋಹಿ ಐನೇ ಆಂಡ ಪದವಿನ ಪಡೆಪಾರು ಸೊರ್ಗಡಂತೂ ಮಾತೆರ್ಲ ಬರ್ಪೇರು ಇಂದು ದಾನೆ ಮಲ್ಲ ಪಾತೆರತ್ತು ಶಿಕ್ಷೆನು ಭೋಗಿಸವಂದ ಶ್ರೇಷ್ಠ ಪದವಿನ ಪಡೆಪು ನಾವು ಮಲ್ಲ ಪಾತೆರಾದಂಡು ಯೋಗ ಬಲರ್ದು ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ತಾಡ ಶಿಕ್ಷೆಯನ್ನು ಭೋಗಿಸುವಚ್ಚರು ಪರತ್ತು ಸಂಬಂಧಲ್ಲ ಸಹ ನೆನಪು ಬರಬಲ್ಲಿ ಈತ ಎಂಕಲ್ ನಾವು ಬ್ರಾಹ್ಮಣರೊಟ್ಟಿಗೆ ಸಂಬಂಧ ಉಂಡು ಐದು ಪಕ್ಕ ದೇವತೆನೊಟ್ಟಿಗೆ ಸಂಬಂಧ ಒಪ್ಪುಂಡು ಇತ್ತೆದ ಸಂಬಂಧ ಮಾತೆರ್ದಲ ಶ್ರೇಷ್ಠ ಸಂಬಂಧವಾದುಂಡು ಇತ್ತೆನಿಕುಲು ಜ್ಞಾನ ಸಾಗರ ಬಾಬಗ ಜೋಕ್ಲಾದುಲ್ಲರು ಮಾತೆರ್ನಲ ಜ್ಞಾನ ಬುದ್ಧಿರುಂಡು ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಪನ್ಪುನವು ಸುರುಕು ತೆರಿದಿತ್ತಂದಾನೆ ಇತ್ತೆ ಬಾಬಾ ತಿರಿಪದಿರು ಬಾಬಾರ್ದು ಆಸ್ತಿ ತಿಕ್ಕೊಂಡು ಪಂದು ಆಯ್ನಿರ್ದವರ ಬಾಬನ ಜೊತೆ ಪ್ರೀತಿ ಉಂಡತ್ತೆ ಬಾಬನ ಮೂಲಕ ಸ್ವರ್ಗದ ರಾಜ್ಯಭಾಗ್ಯ ತಿಕ್ಕೊಂಡು ಅರೆಗ್ ಈ ರಥ ನಿಗದಿಯಾದುಂಡು ಭಾರತೊಡೆ ಭಗೀರಥನ ಗಾಯನ ಉಂಡು ಬಾಬಾ ಭಾರತೊಡೆ ಬರ್ಪೇರು ನಿಕ್ಲು ಜೋಕುಲ್ನ ಬುದ್ಧಿಡು ಇತ್ತೆ 84 ಜನ್ಮದ ಏನಿದ ಜ್ಞಾನ ಉಂಡು ನಿಕ್ಲು ತೆರಿಯೊಂದಾರು ಇಂದು 84 ಜನ್ಮದ ಚಕ್ರ ನಿಂಕ್ಲು ತಿರುಗಡೆ ಹಾಕೊಂಡು 84 ಜನ್ಮದ ಚಕ್ರದ್ದು ಬಿಡುಗಡೆ ಇರಲ ಸಾಧ್ಯ ಇಜ್ಜಿ ಏನು ಜಪ್ಪು ನೆಟ್ಟು ಮಸ್ತ್ ಸಮಯ ಪಡ್ತುಂಡು ಪನ್ಪುನೆ ನಿಕ್ಲು ತೆರಿಯೊಂದಾರು ಏರು ನೆಟ್ಟು ಕೇವಲ ಈ ಅಂತಿಮ ಜನ್ಮಾತೆ ಪತ್ತುಂಡು ಆಯ್ನೆಡ್ದವರ ನಿಕ್ಲೇನು ತ್ರಿಲೋಕಿನಾಥರು ಪಂದಲ ಲೆಪ್ಪಡಾಪುಂಡು ತ್ರಿಕಾಲದರ್ಶಿಲ್ಲಾಪರು ಎಂಕುಲು ತ್ರಿಲೋಕಿನಾಥರು ಆಪನಕುಲಾದುಲ್ಲ ಪನ್ಪುನವು ಸುರುಕು ನಿಕ್ಲೆಗೆ ತೆರಿದಿತ್ತಿಂದಾನೆ ಬಾಬಾ ಇತ್ತೆ ತಿಕ್ಕದಿರು ಶಿಕ್ಷಣವನ್ನು ಕೊರಂದುಲ್ಲೇರು ಆಯ್ನೆಡ್ದವರ ನಿಕ್ಲು ತೆರಿಯೋನವರು ಬಾಬನ ಕೈತಲು ಏರೆ ಬರ್ಪೇರು ಪಂದಿತ್ತಂಡ ಬಾಬಾ ಪನ್ಪೇರು ಸುರುಕಿ ಡ್ರೆಸ್ಡ್ ಇಂದುವೆ ಇಲ್ಲಲು ಏಪಾಂಡಲ ಮಿಲನ ಮಲ್ತಿದ್ದಾರೆ ಅಂದು ಬಾಬಾ ಕಲ್ಪಕಲ್ಪಲ ಮಿಲನ ಮಲ್ತೊಂದುಲ್ಲ ಬಂದು ಪನ್ಪೇರು ಇಂದೆರ್ದು ಬ್ರಹ್ಮಕುಮಾರಿಯರು ಸರಿಯಾದ ತೆರಿಪದು ಕೊಡ್ತೇರು ಪನ್ಪುನ ವಾರ್ತಾ ಹಾಕೊಂಡು ನಿಕ್ಲು ಜೋಕ್ಲು ಸ್ವರ್ಗದ ಪ್ರತ್ಯಕ್ಷತೆಯನ್ನು ಎದುರುಡು ತೂತಾರು ಕೈತಲು ಉಂಡತ್ತೆ ಮನುಷ್ಯರು ಬಾಬಾಗ ನಾಮ ರೂಪೊಡ್ದು ಭಿನ್ನ ಬಂದು ಪನ್ಪೇರು ಕೂಡ ಜೋಕುಲು ಓಲ್ಪೊಡ್ದು ಬರ್ಪೇರು ಅಕುಲ ಸಹ ನಾಮ ರೂಪೊಡ್ದು ಭಿನ್ನ ಓಡು ಎಂಚಿನ ಮಾತ ಅಕ್ಷರನು ಪನ್ಪೇರೋ ಇಂದು ಸಂಪೂರ್ಣ ತಪ್ಪಾದುಂಡು ಏರು ಕಲ್ಪದ ಸುರುಕು ತೆರೆದಿರೋ ಅಕಲ್ನ ಬುದ್ಧಿಡು ಕುಲ್ಲುಂಡು ಪ್ರದರ್ಶನೆಡು ತೂಲೆ ಎಂಚೆಂಚ ಬರ್ಪೇರು ಕೆಲವರು ಹೇಳಿಕೆ ಕೇಳಿಕೆದ ಪಾತ್ರದ ಮಿತ್ತು ಇದು ಮಾತಲ ಕಲ್ಪನೆಯದುಂಡು ಪಂದು ಬರೆಪೇರು ಐನಿರ್ದವರು ಅಕಲು ಮಾತೆಲ್ಲ ಇಂಕಲ್ನ ಕುಲತ್ತು ಪಂದು ತೆರಿಯೋ ನೋಡಾಪುಂಡು ಮಸ್ತ್ ಪ್ರಕಾರದ ಮನುಷ್ಯರುಳ್ಳೇರು ನಿಖಲ್ನ ಬುದ್ಧಿ ಡಿಡಿ ವೃಕ್ಷ ಡ್ರಾಮಾ 84 ಚಕ್ರ ಬತ್ತದು ಗುರ್ತುಂಡು ಇತ್ತೆ ಪುರುಷಾರ್ಥನು ಮಲ್ಪೋಡು ಅವು ಸಹ ಡ್ರಾಮಾನುಸರಣೆ ಆಪುಂಡು ಡ್ರಾಮೋಡು ನೋಂದಣಿಯಾದುಂಡು ಡ್ರಾಮೋಡು ಪುರುಷಾರ್ಥ ಮಲ್ಪು ಅಂಚಿತ್ತಂಡ ಮಲ್ಪುವೆ ಈ ರೀತಿ ಪನ್ಪುಲ್ಲ ಸಹ ತಪ್ಪಾದುಂಡು ಡ್ರಾಮನ್ನು ಪೂರ್ಣವಾದ ತೆರಿಯೊಂದಿಜೇರು ಅಕ್ಲೇನು ನಾಸ್ತಿಕೇರು ಬಂದು ಲೆಪ್ಪಡಾಪುಂಡು ಅಕಲು ಬಾಬನೊಟ್ಟಿಗೆ ಪ್ರೀತಿಯಿಂದಿಯರೆ ಸಾಧ್ಯ ಇಜ್ಜಿ ಡ್ರಾಮದ ರಹಸ್ಯನು ಉಲ್ಟಾ ತೆರಿಯೊನ್ನೆರ್ದವರ ಬುಳ್ದು ಹೋಪೇರು ಅಪಗ ಇಂದೆತ್ತ ಮೊಕಲ್ನ ಅದೃಷ್ಟೋಡು ಇಜ್ಜಿ ಪಂದು ತೇರಿ ನೋಡಾಪುಂಡು ಮಸ್ತ್ ಪ್ರಕಾರದ ವಿಘ್ನೋಲು ಬರ್ಪುಂಡು ಐತ ಚಿಂತೆನು ಮಲ್ಪೆರ ಬಲ್ಲಿ
ಓವು ಎಡ್ಡೆ ಪಾತೆರೊಂಡು ಐನ್ ನಿಕ್ಲೆಗ್ ತೆರಿಪಾಡಾಪುಂಡು. ಐನ್ ಕೇನ್ಲೆ ಪಂಡ್ ಬಾಬಾ ಪನ್ಪೇರು. ಬಾಬಾನು ನೆನಪು ಮಲ್ಪುನೆರ್ದವರ ಮಸ್ತ್ ಖುಷಿ ಇಪ್ಪುಂಡು. ಇತ್ತೆ 84 ಜನ್ಮ ಚಕ್ರ ಸಮಾಪ್ತಿಯಾರುಂಡು. ಇಲ್ಲಗ್ ಪೋಡಾಪುಂಡು ಪನ್ಪುನವು ಬುದ್ಧಿಡುಂಡು. ಈ ರೀತಿಯಾದ ಬಾಬನೊಟ್ಟಿಗೆ ನಿಕುಲು ಪಾತೆರೊಡಾಪುಂಡು. ನಿಕುಲು ಪತಿತೆರು ಪಾಯರೆ ಸಾಧ್ಯಜ್ಜಿ ಸುರುಕು ಅವಶ್ಯವಾದ ಪ್ರಿಯತಮ ಬೋಡು ಐದು ಒಕ್ಕ ದಿಬ್ಬನ ಭೋಲಾನಾಥನ ಮೆರವಣಿಗೆ ಗಾಯನ ಮಲ್ತದುಂಡು. ಮಾತೆರ್ಲ ನಂಬರ್ ವಾರಾದ ಪೋಡು. ಈ ತೊಂಜಿ ಆತ್ಮದ ಗುಂಪು ಎಂಚ ನಂಬರ್ ವಾರಾದ ಪೋಪುಂಡು. ಮನುಷ್ಯರು ಭೂಮಿದ ಮಿತ್ತಿ ಎತೊಂಜಿ ಜಾಗೊನು ದೆತೊನುವೆರು. ಏತೊಂಜಿ ಪೀಠೋಪಕರಣ ಇಂಚಿನವು ಬೋಡಾಪುಂಡು. ಆತ್ಮ ಅಂಡಲ ಬಿಂದು ಆದುಂಡು. ಆತ್ಮಗು ಎಂಚಿನ ಬೋಡು ಎಂಚಿನಲ ಬೊಡ್ಚಿ. ಆತ್ಮ ಎತೊಂಜಿ ಎಲ್ಯ ಜಾಗನು ದೆತನುಂಡು. ಈ ಸಕಾರಿ ವೃಕ್ಷ ಪಕ್ಕ ನಿರಾಕಾರಿ ವೃಕ್ಷ ಏತೊಂಜಿ ಅಂತರ ಉಂಡು. ಅವು ಬಿಂದುವಿನ ಪಂಡ ಪರಂಧಾಮುಡು ವೃಕ್ಷವಾದುಂಡು. ಮಾತ ಪಾತೆರನು ಬಾಬಾ ಬುದ್ಧಿಡು ಕುಲ್ಲವೆರು. ನಿಖಿಲ ವಿನಃ ಈ ಮಾತ ಪಾತೆರನು ಪ್ರಪಂಚದ ಕುಲಿಯರ್ಲ ಕೇನಿಯರೆ ಸಾಧ್ಯಜ್ಜಿ ಬಾಬಲ ಸಹ ತನ್ನ ಇಲ್ಲು ಆದಿ ಇಲ್ಲು ಬಕ್ಕ ರಾಜಧಾನಿದ ನೆನಪುನು ಕನಪವೆರು. ನಿಖುಲು ಜೋಕುಲು ರಚಯಿತನು ತೆರಿಯೊನ್ನೆರ್ದವರ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು. ನಿಖುಲು ತ್ರಿಕಾಲದರ್ಶಿ ಆಸ್ತಿಕಾದುಲ್ಲರು. ಪ್ರಪಂಚಡು ಏರ್ಲ ಆಸ್ತಿಕೆರಿಚ್ಚೆರು. ಅವು ಹದ್ದದ ವಿದ್ಯೆಯಾದುಂಡು. ಇದು ಬೇಹದ್ದದ ವಿದ್ಯೆಯಾದುಂಡು. ಅಲ್ಪ ಮಸ್ತ್ ಜನ ಶಿಕ್ಷಕರು ಓದವೆರು. ಮುಲ್ಪಂತು ಒರಿಯೇ ಶಿಕ್ಷಕ ಓದವನಾರಾದುಲ್ಲೇರು. ಇದು ಅದ್ಭುತವಾದುಂಡು. ಆರು ಅಪ್ಪಲ ಆದುಲ್ಲೇರು ಶಿಕ್ಷಕಲ ಆದುಲ್ಲೇರು ಅಂಚನೆ ಸದ್ಗುರುಳ ಆದುಲ್ಲೇರು. ಈ ಶಿಕ್ಷಕರು ಇಡೀ ವಿಶ್ವದಕ್ಕಲ ಆದುಲ್ಲೇರು. ಅಂಡ ಮಾತೆರ್ಲ ಓದುಜೇರು. ಬಾಬನು ಮಾತೆರ್ಲ ತೆರಿಯೊಂದೇ ಆಂಡ ಮಸ್ತ್ ಜನ ಬಾಬನ್ ತೀರೆ ಪಾರ್ಬೈದೇರು. ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಆಡಮ್ನು ಬಾಬಾ ಬೈದೇರು ಐನೆರ್ದವರ ಒರಾಣೆ ಬಲ್ತು ಬರ್ಪೇರು. ಲಡೈ ಸುರುವಾನಗ ಬಾಬನ ಪ್ರತ್ಯಕ್ಷತೆಯಾಪುಂಡು. 5 ಒಕ್ಕ ಏರ್ಲ ಸಹ ಬರ್ರೆ ಸಾಧ್ಯಜ್ಜಿ. ಇತ್ತೆ ಮಸ್ತ್ ಧರ್ಮದ ವಿನಾಶ ಸಹ ಆಯ್ರುಂಡು. ಸುರುಸುರುಕು ಒಂಜೆ ಭಾರತ ಎತ್ತನು ಬೇತೆ ಓವಿ ಖಂಡಜ್ಜಾಂಡು. ಇತ್ತೆ ನಿಕುಲು ಜೋಕುಲು ಬುದ್ಧಿಡು ಭಕ್ತಿ ಮಾರ್ಗದ ಪಾತೆರ್ಲ ಸಹ ಉಂಡು. ಬುದ್ಧಿಡ್ದು ಮರೆತು ಪೋಪುಂಡಾನೆ ಅಂಡ ನೆನಪಾಪುಂಡು. ಇದು ಜ್ಞಾನವಾದುಂಡು. ಭಕ್ತಿದ ಪಾತ್ರ ಪೂರ್ಣಾಂಡು. ಇತ್ತೆ ಪಿರ ತಿರುಗದು ಪೋಡಾಪುಂಡು. ಈ ಪ್ರಪಂಚದ ಉಪ್ಪರೆ ಬಲ್ಲಿ ಇಲ್ಲಗ ಪೈರ ಖುಷಿ ಉಪ್ಪಡತ್ತೆ ನಿಕಲ್ ನಾವು ಈ ಇತ್ತೆ ವಾನಪ್ರಸ್ಥ ಸ್ಥಿತಿಯಾದುಂಡು ಪಂಪನೇನು ಜೋಕ್ಲೆಗ್ ತೆರಿಪಾಡಾಪುಂಡು. ನಿಕುಲು ರಡ್ಡು ಪೈಸೆಲ್ಲ ಈ ರಾಜಧಾನಿಡು ಸ್ಥಾಪನೆ ಮಲ್ಪುನೆಟ್ಟು ಉಪಯೋಗ ಮಲ್ಪರು. ಅವು ಸಹ ಕಲ್ಪದ ಪಿರೋದ ಲೆಕ್ಕನೆ ಏರು ಮಲ್ಪೆರೋ ಆಕುಲು ಪಡೆಪೆರು. ನಿಕುಲ ಸಹ ಕಲ್ಪದ ಸುರುತಕುಲಾದುಲ್ಲಾರು. ಬಾಬನೇ ನಿಕುಲು ಸಹ ಕಲ್ಪದ ಸುರುತಕುಲಾದುಲ್ಲಾರ ಪಂದು ಪನ್ಪೇರು. ಎಂಕುಲೆ ಕಲ್ಪಕಲ್ಪಲ ಬಾಬಾರ್ದು ಆಸ್ತಿನು ಅತ್ತಂಡ ಓದೊಂದುಲ್ಲ. ಶ್ರೀಮತ ಲೆಕ್ಕ ನಡತದು ಶ್ರೇಷ್ಠ ಅವಡು. ಈ ಪಾತೆರ ಬೊಕ್ಕ ಏರ್ನ ಬುದ್ಧಿಡ್ಲ ಉಪ್ಪುಜಿ. ಇತ್ತೆ ಎಂಕಲ್ನ ರಾಜಧಾನಿ ಶ್ರೀಮತದ ಆಧಾರದ ಮಿತ್ತ ಸ್ಥಾಪನೆ ಆವೊಂದುಂಡು ಪಂದು ಖುಷಿ ಬೋಡು. ಬಾಬಾ ಕೇವಲ ನಿಕುಲು ಪವಿತ್ರಾಲಯ ಪಂದು ಪನ್ಪೇರು. ನಿಕುಲು ಪವಿತ್ರ ಎರಡ ಇಡೀ ಪ್ರಪಂಚ ಪಾವನ ಆಪುಂಡು. ಮಾತೆರ್ಲ ಪಿರ ತಿರುಗದು ಓದು ಉಡುಪೇರು. ಬಾಕಿ ಬೇತೆ ಪಾತೆರಡು ಎಂಕುಲು ದಯಗೆ ಚಿಂತೆ ಮಲ್ಪೊಡು. ವಾ ರೀತಿ ಶಿಕ್ಷೆನು ಭೋಗಿಸವ ಎಂಚಾಪುಂಡು. ಇಂದೆಟ್ಟು ಎಂಕುಲ್ನ ದಾದ ಪೋಪುಂಡು. ಎಂಕುಲ್ನ ಚಿಂತನೆನು ಮಲ್ಪೊಡು. ಬೇತೆ ಧರ್ಮದ ಪಾತೆರಡು ಎಂಕುಲು ದಯಗೆ ಪೋಡು. ಎಂಕುಲು ಆದಿ ಸನಾತನ ದೇವಿ ದೇವತ ಧರ್ಮದಾದುಲ್ಲ. ವಾಸ್ತವಡು ಇಂದೆ ತಪ್ಪುದರು ಭಾರತ ಪಂದಾದುಂಡು. 5 ಒಕ್ಕ ಹಿಂದೂಸ್ತಾನ ಪಂದು ಪುದರ್ನು ದೀದು ಬಿಡ್ತೇರು. ಹಿಂದೂ ಪನ್ಪುನವು ಒವ್ವೆ ಧರ್ಮತ್ತು ಎಂಕುಲು ದೇವತಾ ಧರ್ಮದಾಕಲಾದುಲ್ಲ ಪಂದು ಬರಪೇರು. ಆಕುಲು ಹಿಂದುಲು ಪಂದು ಬರಪೇರು. ದಯಪಂಡ ದೇವಿ ದೇವತಾ ಧರ್ಮ ಏಪ ಇತ್ತನ ಪನ್ಪುನವು ತೆರಿಯೊಂದೇನೆ ಹೆಜ್ಜಿ.
ಏರ್ಲ ಸಹ ತಿರಿಯೊಂದಿಜೇರು ಇತ್ತೆ ಇದು ಮಾತ ಬೀಕೆ ಉಳ್ಳೇರು ಇದು ಕುಟುಂಬ ಆಡತ್ತೆ ಇಲ್ಲ ಆಡತ್ತೆ ಬ್ರಹ್ಮಲ ಪ್ರಜಾಪಿತ ಮಾತೆನಲ ಮುತ್ತಜ್ಜಾಯರು ಸುರುಸುರು ಕೊನಿಕುಲು ಬ್ರಾಹ್ಮಣ ಆದುತ್ತಾರೆ 5 ಪಕ್ಕ ವರ್ನೆಡು ಬತ್ತಾರೆ ನಿಖಲ್ ನಾವು ಈ ಕಾಲೇಜ್ ಆತನ ಯೂನಿವರ್ಸಿಟಿ ಆದುಂಡು ಆಸ್ಪತ್ರೆಲ ಆದುಂಡು ಜ್ಞಾನಾಂಜನನು ಸದ್ಗುರು ಕೊರಿಯರು ಅಜ್ಞಾನ ಅಂಧಕಾರ ವಿನಾಶ ಅಂಡ್ ಯೋಗ ಬಲೋಡ್ದು ನಿಖಲು ಸದಾಕಾಲ ಆರೋಗ್ಯವಂತ ಐಶ್ವರ್ಯವಂತರಾಪರು ಪ್ರಾಕೃತಿಕ ಚಿಕಿತ್ಸೆಯನ್ನು ಮಲ್ಪರತ್ತೆ ಇತ್ತೆ ನಿಖಲ್ನ ಆತ್ಮನ ಚಿಕಿತ್ಸೆ ಒಯ್ದು ಒಯ್ದು 5 ಪಕ್ಕ ಶರೀರಲ ಸಹ ಆರೋಗ್ಯ ಆಪುಂಡು ಇಂದು ಆಧ್ಯಾತ್ಮಿಕ ಪ್ರಾಕೃತಿಕ ಚಿಕಿತ್ಸೆಯದುಂಡು ಆರೋಗ್ಯ ಐಶ್ವರ್ಯ ಸಂತೋಷ 21 ಜನ್ಮ ಮುಟ್ಟಗಲ ತಿಕ್ಕುಂಡು ಮಿತ್ ಆತ್ಮಿಕ ಪ್ರಾಕೃತಿಕ ಚಿಕಿತ್ಸೆಯದು ಬರೆಲೆ ಮನುಷ್ಯರನ್ನು ಪವಿತ್ರಾದ ಮಲ್ಪುನ ಯುಕ್ತಿನ ಬರೆಪುನೆಟ್ಟು ಒವ್ವಿಯ ಅಭ್ಯಂತರ ಇಜ್ಜಿ ಆತ್ಮನೆ ಪತಿತಾದುಂಡು ಐನೇರ್ದವರ ಲೆಪ್ಪಿರತ್ತೆ ಆತ್ಮ ಸುರುಕು ಸತೋಪ್ರಧಾನ ಪವಿತ್ರ ಆದಿತ್ತನ 5 ಪಕ್ಕ ಅಪವಿತ್ರ ಆದುಂಡು ಇತ್ತೆ ಕುಡ ಎಂಚ ಪವಿತ್ರ ಆಪುಂಡು ಭಗವಾನ್ ವಾಚ ಮನ್ಮನಾಭವ ಏನನ್ನು ನೆನಪು ಮಲ್ತಿನಿ ಆಂಡ ಯಾನು ಗ್ಯಾರಂಟಿ ಕೊರ್ಪೆ ನಿಕುಲು ಪವಿತ್ರ ಆದು ಬಿಡ್ಪಾರು ಬಾಬಾ ಎತೊಂಜಿ ಯುಕ್ತಿನ ತೆರಿಪದು ಕೊರ್ಪೆರ ಆಂಡ ಏರ್ಲ ಸಹ ಈ ರೀತಿ ಬೋರ್ಡುನು ಪಾರ್ದಿಜೇರು ಮ್ಯೂಸಿಯಂಡು ಮುಖ್ಯ ಚಿತ್ರ ಹೊಂದಿತ್ತೇರು ಉಲೈಡ್ ಏರೆ ಬರ್ಪೇರು ಪಂದಿತ್ತ ನಕ್ಲೆಗ್ ಪನ್ಲೆ ನಿಕುಲು ಆತ್ಮ ಪರಮಧಾಮದಕ್ಲಾದುಲ್ಲರು ಮುಲ್ಪ ಈ ಕರ್ಮೇಂದ್ರಿಯಲು ಪಾತ್ರನ ಅಭಿನಯ ಮಲ್ಪೆರೆ ತಿಗದುಂಡು ಈ ಶರೀರ ವಿನಾಶ ಆಪುಂಡತ್ತೆ ಬಾಬನು ನೆನಪು ಮಲ್ತಿನಿ ಅಂಡ ವಿಕರ್ಮ ವಿನಾಶ ಆಪುಂಡು ಇತ್ತೆ ನಿಕುಲು ಆತ್ಮ ಅಪವಿತ್ರ ಆದುಂಡು 5 ಪಕ್ಕ ಪವಿತ್ರ ಆಯ್ನೆ ಆಂಡ ಇಲ್ಲಗ ಪಿರ ತಿರುಗದು ಪೋದು ಬುಡುಪ ತೆರಿಪದು ಕೊರ್ಪುನ ಮಸ್ತ್ ಸಹಜವಾದುಂಡು ಏರು ಕಲ್ಪದ ಪಿರವದಕ್ಲಾದುರ್ಲಿ ರಕುಲೆ ಬತ್ತದು ಪೂವಾಪೆರು ಇಂದೆಟ್ ಪೋಡಿನ ಓವ್ಯ ಪಾತೆರೆಜ್ಜಿ ನಿಕುಲು ಎಡ್ಡೆ ಪಾತೆರೊನೆ ತೆರಿಪವರು ಆ ಗುರು ಜನಕುಲು ಮಂತ್ರೊನ್ ಕೊರ್ಪೇರು ಶಿವಬಾಬಲ ಸಹ ಮನ್ಮನಾಭವ ಮಂತ್ರೊನ್ ಕೊರ್ದು ರಚಯಿತ ಪಕ್ಕ ರಚನೆದ ರಹಸ್ಯನು ತೆರಿಪವೇರು ಗೃಹಸ್ಥ ವ್ಯವಹಾರ ಇತ್ತದ ಕಮಲ ಕೇವಲ ಬಾಬನು ನೆನಪು ಮಲ್ಪುಲೆ ಬೇತೆಕ್ಲೆಗ್ಲ ಸಹ ಪರಿಚಯನ ಕೊರ್ಲೆ ಲೈಟ್ ಹೌಸಾಲೆ ನಿಕುಲು ಜೋಕ್ಲೆಗ್ ದೇಹಿ ಅಭಿಮಾನಿ ಆಪುನ ಮಸ್ತ್ ಗುಪ್ತ ಪರಿಶ್ರಮ ಬೋಡು ಎಂಚ ಬಾಬಾ ತೆರಿಪದು ಕೊರ್ತೇರು ಯಾನ ಆತ್ಮಗ ಓದ ಒಂದು ಉಲ್ಲೆ ಅಂಚೆನ ನಿಕುಲು ಜೋಕುಲ ಸಹ ಆತ್ಮಾಭಿಮಾನಿ ಆಪುನ ಪರಿಶ್ರಮ ಮಲ್ಪುಲೆ ಬಾಯರ್ದು ಶಿವ ಪಂದು ಪನೋಡೊಂದಿಜ್ಜಿ ನಿಕ್ಲೆನ ಆತ್ಮ ಪಂದು ತಿರಿದು ಬಾಬನು ನೆನಪು ಮಲ್ಪೊಡು ದೇಪಂಡ ಪಾಪದ ಪುದೆ ಮಸ್ತ್ ಉಂಡು ನೆನಪುರ್ದೆ ಪಾವನ ಆಪರು ಕಲ್ಪದ ಸುರುಕ್ಲ ಏರು ಏತು ಆಸ್ತಿನ ದೆತೊಂದೇರೋ ಅಕುಲೆ ಕುಡ ದೆತೊನೇರು ಒಂತೆಲ ಹೆಚ್ಚು ಕಡಿಮೆ ಸಾಧ್ಯ ಇಜ್ಜಿ ದೇಹಿ ಅಭಿಮಾನಿಯಾದ ಬಾಬನು ನೆನಪು ಮಲ್ತಿನಿ ಆಂಡ 5 ಪಕ್ಕ ಮಾಯದ ಹೆಚ್ಚು ಪೆಟ್ಟು ತಿಂಡ್ರೆ ಸಾಧ್ಯ ಇಜ್ಜಿ ಪನ್ಪುನವು ಮುಖ್ಯ ಪಾತೆರಾದುಂಡು ದೇಹಾಭಿಮಾನುಡು ಬರ್ಪುನೆರ್ದವರ ಒಂಜಿ ವಿಕರ್ಮ ಆಪುಂಡು 5 ಪಕ್ಕ 100 ಪಟ್ಟು ಪಾಪ ಆಪುಂಡು ಏನೇನು ಜಪ್ಪುನೆಟ್ಟು 84 ಜನ್ಮಲು ಪತ್ತದುಂಡು 5 ಪಕ್ಕ ಏರುಣ ಕಲೆ ಒಂಜಿ ಜನ್ಮದ ಆದುಪ್ಪುಂಡು ಬಾಬಾ ಬರ್ಪೆರುಂದಿತ್ತಂಡ ಲಿಫ್ಟ್ಲ ಸಹ ಸಂಶೋಧನೆ ನಡಪುಂಡು ಸುರುಕಂತು ಸೊಂಟಗು ಕೈಪಾರ್ದು ಮುಟ್ಟುನು ಮಿತ್ತು ಪೋಂದಿತ್ತೇರು ಇತ್ತೆ ಸಹಜವಾದ ಲಿಫ್ಟ್ ಬೈದನು ಇಂದು ಸಹ ಲಿಫ್ಟ್ ಆದುಂಡು 1 ಸೆಕೆಂಡ್ ಮುಕ್ತಿ ಜೀವನ ಮುಕ್ತಿಗು ಪೋಪೇರು ಜೀವನ ಬಂಧನಡು ಬರ್ಪನೆಟ 5,000 ವರ್ಷಲು 84 ಜನ್ಮಲು ಪತ್ತುಂಡು ಜೀವನ ಮುಕ್ತಿಡು ಪೋಯರೆ 1 ಜನ್ಮ ಪತ್ತುಂಡು ಏತೊಂಜಿ ಸಹಜವಾದುಂಡು ನಿಕ್ಲೆಡ್ಲ ಸಹ ಏರು ಪಿರವಡು ಬರ್ಪೆರೋ ಅಕುಲ್ಲ ಸಹ ತಕ್ಷಣ ಮಿತ್ತು ಬತ್ತದು ಬಿಡ್ಪೇರು ಕಳೆದು ಪೋದು ವಸ್ತುನು ಕೊರ್ರೆ ಬಾಬಾ ಬೈದ್ಯರು ಬಂದು ತೇರಿದುಂಡು ಆರ್ನ ಮತದ ಲೆಕ್ಕ ಅವಶ್ಯವಾದ ನಡಪೋಡು ಎಡ್ಡ ವಿಷಯ ಧಾರಣೆಗಾದ ಮುಖ್ಯ ಸಾರ ಒವ್ವೆ ಚಿಂತೆ ಇಜ್ಜಂದೆ ತಮ್ಮ ಗುಪ್ತ ರಾಜಧಾನಿ ಶ್ರೀಮತ ಲೆಕ್ಕ ಸ್ಥಾಪನೆ ಮಲ್ಪೋಡು ವಿಘ್ನನು ಲೆಕ್ಕೋಗದೆಪ್ಪೆರೆ ಬಲ್ಲಿ ಕಲ್ಪದ ಸುರುಕು ಏರು ಸಹಾಯನು ಮಲ್ತದೇರು ಅಕುಲು ಇತ್ತೆಲ ಸಹ ಅವಶ್ಯವಾದ ಮಲ್ಪೇರು ಪನ್ಪುನವು ಬುದ್ಧಿಡುಪ್ಪಡು ಓವೇ ಚಿಂತೆದ ಪಾತೆರೆಜ್ಜಿ ರಡ್ಡು ಇತ್ತೆ ಎಂಕುಲು ನಾವು ಗೃಹಸ್ಥ ವಾನಪ್ರಸ್ಥ ಸ್ಥಿತಿಯಾದುಂಡು ಎಂಕುಲು ಪಿರ ತಿರುಗಿದು ಇಲ್ಲಗ ಪೋಂದುಲ್ಲ ಪಂದು ಸದಾ ಖುಷಿ ಉಪ್ಪಡು ಆತ್ಮಾಭಿಮಾನಿ ಆಪುನ ಮಸ್ತ್ ಗುಪ್ತ ಪರಿಶ್ರಮ ಮಲ್ಪೊಡು ಓವ್ವೆ ವಿಕರ್ಮನು ಮಲ್ಪೆರೆ ಬಲ್ಲಿ ವರದಾನ ಓವ್ವೆ ವಿಕರಾಳ ಸಮಸ್ಯೆಯನ್ನು ಸಹ ಶೀತಲಾದ ಮಲ್ಪುನಂಚಿನ ಸಂಪೂರ್ಣ ನಿಶ್ಚಯ ಬುದ್ಧಿ ಭವ
इथे ಒವ್ವೆ ವಿಕರಾಳ ಸಮಸ್ಯೆನು ಸಹ ಶೀತಲಾದ ಮಲ್ಪನಂಚಿನ ಸಂಪೂರ್ಣ ಬುದ್ಧಿ ಭಾವ ಎಂಚ ಬಾಬನ ಮಿತ್ ನಿಶ್ಚಯ ಉಂಡು ಅವು ಈ ರೀತಿ ಸ್ವಯಂನ ಮಿತ್ ಅಂಚನೆ ಡ್ರಾಮಾದ ಮಿತ್ತಲ ಸಹ ಸಂಪೂರ್ಣ ನಿಶ್ಚಯ ಪಡು ಸ್ವಯಂನ ಮಿತ್ ಒಂಜು ವೇಳೆ ಬಲಹೀನ ಸಂಕಲ್ಪ ಉತ್ಪನ್ನ ಅಂಡ ಬಲಹೀನತೆದ ಸಂಸ್ಕಾರವಾದ ಉಡ್ಪುಂಡು ಇಂದೆರ್ದು ವ್ಯರ್ಥ ಸಂಕಲ್ಪ ರೂಪಿ ಬಲಹೀನತೆದ ಕೀಟಾಣುಲು ನಿಕುಲುಲಗ್ ಪ್ರವೇಶ ಬುಡೋರ್ಚಿ ಜೊತೆ ಜೊತೆಗೆ ಒವ್ವೆ ಡ್ರಾಮದ ಸೀನು ತೂಪರ್ ಹಲ್ಚಲ್ ಸೀನ್ಲ ಸಹ ಕಲ್ಯಾಣದ ಅನುಭವಡ್ ವಾತಾವರಣ ಗದ್ದು ನಂಚಿನನೆ ಅದು ಪಡು ಸಮಸ್ಯೆ ವಿಕರಾಳ ರೂಪದ ದುಪ್ಪಡು ಅಂಡ ಸದಾ ನಿಶ್ಚಯ ಬುದ್ಧಿ ವಿಜಯ ಎರಡ ವಿಕರಾಳ ಸಮಸ್ಯೆಲ ಸಹ ಶೀತಲಾದ ಉಡುಪುಂಡು. ಸ್ಲೋಗನ್ ಏರೆಗ್ ಬಾಬಾ ಬೊಕ್ಕ ಸೇವೆದ ಮಿತ್ ಪ್ರೀತಿ ಉಂಡು ಆಕ್ಲೆಗ್ ಪರಿವಾರದ ಮಿತ್ ಸ್ವತವಾದ ಪ್ರೀತಿ ಉಪ್ಪುಂಡು. ಸೂಚನೆ ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ತಮ್ಮ ಸ್ವಂತ ಅದು ಮಲ್ತೊಲ್ಲೆ ಎಂಚ ಪರಮಾತ್ಮ ಒರಿಯಾದುಲ್ಲೇರು ಇಂದು ಭಿನ್ನ ಭಿನ್ನ ಧರ್ಮದಕಲ್ನ ಮಾನ್ಯತೆಲ ಸಹ ಆದುಂಡು ಇಂದು ಈ ರೀತಿ ಯಥಾರ್ಥ ಸತ್ಯ ಜ್ಞಾನ ಒರಿ ಬಾಬನನೆ ಆದುಂಡು ಅತ್ತಂಡ ಒಂಜೆ ಸಾಧಿ ಆದುಂಡು ಈ ಶಬ್ದ ಏಪ ಮೊಳಗುಂಡು ಅಪಗ ಆತ್ಮಲೆಗ್ ಮಸ್ತ್ ಕಡೆ ತಿರುಗು ನಾವು ಸಮಾಪ್ತಿ ಆಪುಂಡು ಇತ್ತೆ ಇಂದೇನು ತೆರುವೆನೇರು ಇಂದು ಸಹ ಒಂಜಿ ಮಾರ್ಗವಾದುಂಡು ಈ ಸತ್ಯತೆದ ಪರಿಚಯ ಅಂಚನೆ ಸತ್ಯ ಜ್ಞಾನದ ಅಲೆನು ಪರಡಲೆ ಅಪಗ ಪ್ರತ್ಯಕ್ಷದ ಬಾವುಟದ ತೀರ್ಥಗ ಸರ್ವ ಆತ್ಮಲು ಆಸರೆನು ದೇತೊನ್ವೇರು. ಅಚ್ಚ ಓಂ ಶಾಂತಿ.